ಇಷ್ಟ ದೇವತೆ ಕಟ್ಟಿನೇಮಡು 16. ಮತ್ತೊಂದಿತ್ತನ ಯಾಗಲ ಮಂತೊಂದು ಮತ್ತಿಂಚಿನ ಕಟ್ಟು ನೀತಿ ನಿಯಮ ಪ್ರಕಾರವದೇ ಈ ಮನ್ನಡು ಕುಮಾರ ಗುಟ್ಟಡಾಪಿಂದ ಕಟ್ಲ ಕೋಡೆ ಮುಟ್ಟಲ ಮಲ್ಪ ಒಂದು ಬೈದ ಅಪಗನ ಧರ್ಮ ಪ್ರಕವದು ನಾನು ದುಮ್ಮಗಾಪಿಂದ ಕಟ್ಲೆನು ಪೂರ ದೇವರು ಮೆಚ್ಚಿನ ಲೆಕ್ಕ ಈ ಮಣ್ಣಗ ಪೊರ್ಲಾಬ್ಲ ಲೆಕ್ಕ ಎಂಕ್ಲೆಗ್ ಇಡೀ ಗ್ರಾಮದ ಸಂಸಾರಗ ನೂಲು ಪಾಲಗ ಪಂಪಿಂದ ತೀರ್ಮಾನ ಇತ್ತಿನ ಸರ್ವೇರಗಳ ಮುಂಜಿ ನಂಬ್ಯರ ಮುಂಜಿ ಇಂಪು ಮನ್ಪಾದ ಕೊರ್ಲಾಪಂದ ನಮ್ಮ ಅಂಚತ್ತ ಜನಾಂಗ ಕಟ್ಟಲ ಅವಡು ಅಚ್ಚಿತ್ತನ ಕಟ್ಟಿಗಿಸ್ತಿನ ಕಟ್ಟನು ಬರ್ತೀನಿ ತಿಂದ ಕಡಪರಾಜ ಪಾರಾದ ಕೊರುವ ರೂಪಿಂಚಿತ್ತ ಸಗನನ ಲೇಸ ಬರ್ಗೆ ಮನ್ಪಾದ ಗೊತ್ತರಿಗೆ ಮಮ್ಮಿಂದ ವಾಕ್ಯನ ಬಳಿಪ ಅಪಗಣ ಧರ್ಮ ಪ್ರಕಾರವಾದ ಈ ಪಂಡಿನ ಅಂಚಿನ ವಾಕ್ಯನು ಕೋಡೆ ಮುಟ್ಟ ಈ ಮಣ್ಣು ನಡಪ ಒಂದು ಬೈದ ನಾನು ದುಮ್ಮುಗಲ ಎಂಕ್ಲೆ ಗುಂಜಿ ನಂಬ್ಯರ ಗುಂಜಿ ಇಮ್ಮು ಪುಟ್ಟ ಅದು ಕುರಿಯ ಪಂಪಿನ ಬಲಭಾಷಣ ಖಂಡಿತವಾದ್ರೆ ಈ ಕೊರಂದು ಬತ್ತ ಸತ್ಯನ ಅವಡು ಅಪಗಣ ತೂಪಿಂಜರ ಸಗಿನ ದೇವರಿಗ ಮೆಚ್ಚಿನ ಲೆಕ್ಕ ಈ ಮಣ್ಣುಗ ಪೊರ್ಲಾಪಲ ನಡಪ ಒಂದು ಬತ್ತೆ ಅದೇ ಅಪಗಣ ಧರ್ಮ ಪ್ರಕಾರವಾದ ಏನ ಸ್ಥಾನ ಮುಂಡದಾಡೆ ಮುಜಿಮುಟ್ಟ ದುಪ್ಪ ದುಂಬತ್ತೊಂದ ಅಪಗಣ ನಡಪುಡು ಜನಾಂದ ಕಟ್ಟುನಗಳಿಗೆ ಅಂದಿಗೆ ಕಟ್ಟುತ್ತಾರ ಕುರ್ಪ ಕೊರ್ಪಿಂಜ ಧರ್ಮತ್ತೆ ಮದಿಪು ಜನಾಂದ ಕಟ್ಟುಲ ಅಂಚವು. ಅಂದಿಗೆ ವಿಶ್ವದ ಬಾಲ ನರಿಪುಲ ಧರ್ಮನು ವರಿಪಾಲ ಕರ್ಮನು ನೆಗಪಾಲ ಆವರ್ತಕನ ಕಾಯ ಬಾಗಲು ನಿರ್ದೇಶಿನ ಮಣ್ಣಲ್ಲಿ ಮೇರೆ ಪಂಚಿನ ಶಶೀಶ್ವರ ದೇವರಿಗೆ ಪೊರ್ಲಾಪನ ಲೆಕ್ಕ ಈ ಮಣ್ಣಿಗೆ ಪೊರ್ಲಾಪನ ನಡಪಾದ ಕೊರ್ಲಾಪನ ಸತ್ಯದ ವಾಕ್ಯತೆ. ತೀಯುಂಕ್ಲೆಗಳ ನಾಲ್ವರು ಸತ್ಯಗಳ ಒಂದು ಮಣ್ಪಡು ಮಣ್ಣಿನ ಕಾಲುಗಳಿಗೆ ಬಟ್ಟೆಗೆ ತೀರ್ಮಾನ ಮಂತೊಂದು ಬತ್ತಿಂಜಗಳಿಗೆ ಅಂಚಿತ್ತನ ಗಲಿಗಿಡು ಯಾ ಮುಂಡ ಒಂದು ಬತ್ತಿಂಜ ಗಲಿಗಿಡು ವಿಷ ಅಮೃತದಲ್ಲ ಬತ್ತಿರದ ಹೋಗೋಣ ನ್ಯಾಯಕ್ಕೆ ಬತ್ತ ಮದಿಪ ಜನಾಂಗ ಗೊತ್ತಲ್ಲ. ಮಾಂತೆರ್ಲ ಸಂತೋಷೋಡು ಸಮಾರಂಭೋಡು ಬಾರಿ ಭಕ್ತಿಡು ಬಾರಿ ಪ್ರೀತಿಡು ಈ ಬುರ್ತುಡು ಸೇರ್ನಲ್ಪ ವಿಷಗಳಿಗೆ ಬರಂದು ಬರ್ಪುಣೆತ್ತಿರುದಾಂಡ ಮಾಯಡ್ದು ತನಿಖೆ ಮಂತದು ವಿಷಗಳಿಗೆ ಕಡಬ ರಾಜ್ಯಕ್ಕೆ ಸಿರ್ದಾದು ಭಂಡಾರಡು ದಿಡೊಂದು ಭಂಡಾರಡಿತ್ತಿನ ಅಮೃತ ಆ ಗಳಿಗೆಲ್ಲ ಅಮೃತದ ಕಲಶಕ್ಕೂ ಸರಿಕೆಯನ್ನು ನುಡಿಕಟ್ಟಂದ ಗ್ರಾಮಗು ಮಾಂತೆರಗಳ ಕೊರತು ಕಾಲ ಕಾಲಾತಿಗೆ ನೇಮನಿದಿ ಇಂಚನೆ ಪೊರ್ಲುಡು ಒಳಕೊನೋಡು ಒಂದು ಸಮಸ್ತ ಸರ್ವೇರ್ಲೆ ಪ್ರಾರ್ಥನೆ. ಅಂದಿಗೆ ವಿಶ್ವದ ಬಾಲ ನರಿಪುಲ ಧರ್ಮನು ವರಿಪಾಲ ಕರ್ಮನು ನೆಗಪಾಲ ಆವರ್ತಕನ ಕಾಯ ಬಾಗಲು ನಿರ್ದೇಶಿನ ಮಣ್ಣಲ್ಲಿ ಮೇರೆ ಪಂಚಿನ ಶಶೀಶ್ವರ ದೇವರಿಗೆ ಪೊರ್ಲಾಪನ ಲೆಕ್ಕ ಈ ಮಣ್ಣಿಗೆ ಪೊರ್ಲಾಪನ ನಡಪಾದ ಕೊರ್ಲಾಪನ ಸತ್ಯದ ವಾಕ್ಯತೆ. ಅವಳು ಅಂಚಿತ್ರ ವಿಶ್ವದ ಬಾಲ ನರಿಪೆ ಧರ್ಮನು ವರಿಪಾವ ಕರ್ಮನು ನೆಗಪಾವ ಆವರ್ತಕನ ಕಾರ್ಯ ಬಾಗಲು ನೇಪಡ್ತದ ಬೆಲಿನ ಪೊರ್ಲು ನಡಪಾದ ಕುಮಾರ.